ಹಾಯ್ ಬಾಯ್ ಯಾ ನಿಕ್ಲ ಮೋಕೆ ಅರವಿಂದ್ ಬೋಳಾರ್ ಮಳಿ ಪಂದುಕುಲ್ಲ ನಿಕ್ಲ ಪಾತ್ರಿಗೆ ಅಂದ ನಂಚ ವೈತಿನ ನಮಸ್ಕಾರ ನಿಕ್ಲೇಡ್ ದಾತಿನ ಕುಶಲ್ ದರಸೆ ನವೀನ್ ಪಡ್ಲಿ ಸರ್ವ ಧರ್ಮದ ತುಳು ಚಿತ್ರ ಪ್ರೇಮಿಲೆಗ್ ಏನನ್ನ ಸಾಂಕದಿ ನನ್ನ ಅಭಿಮಾನಿಲೆಗ್ ಉಡಲ್ದಿಂಜಿನ ಸೊಲ್ಮೇಲು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಈ ಭೋಜರಾಜ ಮಂಜೂರ್ನ ಸೊಲ್ಮೇಲು. ನಮಸ್ತೆ ಯಾನು ರೂಪೇಶ್ ಶೆಟ್ಟಿ ಪಾತ್ರನೊಪ್ಪನು ಒಂದು ಎಲ್ಲಿಯ ಕಲಾವಿದೆ ಒಂದು ಎಲ್ಲಿಯ ನಿರೂಪಕ ಆದಿತ್ತಿನ ಈತ ನಟ ಆದ ಒಂದು ಸಿನಿಮಾ ನಿರ್ದೇಶನ ಮಲ್ಪನಡೆ ಮುಟ್ಟ ಆತನ ನಾಡ ಈಗ ಕಾರಣ ನಿಖಿಲ್ ಸೊ ಸುರೂಕು ನಿಖಿಲಿಗೆ ನಾನು ಥ್ಯಾಂಕ್ಸ್ ಪನ್ಪೆ. ರೂಪೇಶ್ ಶೆಟ್ಟಿ నేను ಬರೆದು ಚಿತ್ರಕಥೆ ಮಲ್ತದ್ದು ನಿರ್ದೇಶನ ಮಲ್ತಿರೋ ಒಂದು ಸುರುಕಾದ ಸಂಸಾರ ಫ್ಯಾಮಿಲಿ ಜೋಕುಲು ಬಾಲೆಲು ಮಾತೆಲ್ಲ ಒಟ್ಟಿಗೆ ಕೊಲ್ದು ಮಸ್ತ್ ತೆಲಿಪುನ ಚಿತ್ರ ರೂಪೇಶ್ ಶೆಟ್ಟಿನ ಗಿರ್ಗಿಟ್ ಬಹುಶಃ ಗಿರ್ಗಿಟ್ ಅಂದು ಪಂಡ ನಿಕ್ಲಿಗೆ ಒಂಜಿ ಸಿನಿಮಾ ಅದಪ್ಪು ಬಟ್ ಎಂಕ್ ಅದು ನಾಳೆ ಅನ್ನೋ ಒಂಜಿ ತಂಡದ ಅದೊಂದು ತಂಡಗ್ ಒಂಜಿ ಕನ ಆದಿತ್ತಂಡು ಒಂಜಿ ಬಾಲೆ ಪುಟ್ಟು ಎಂಚ ಅಮ್ಮಗೆ ಫೀಲ್ ಪುಣ್ದುಲೆ ಸೊ ಅಂಚಿನ ಫೀಲ್ ಅಂತ ಪನೊಲಿ ದಾಯಕ ಪಂಡ ಗಿರ್ಗಿಟ್ ಅಂತ ಪನ್ಪುನ ಅಂಚಿನ ಸಿನಿಮಾ ಯಾರು ನಿರ್ದೇಶನ ಮಲ್ಪು ಅತಂಡ ನಮ್ಮನೆ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಮಲ್ತದ್ದು RS ಸಿನಿಮಾಸ್ ಒಂಜಿ ಪ್ರೊಡಕ್ಷನ್ ಹೌಸ್ ಮಲ್ತದ್ದು ಐಟ್ ಆ ಒಂಜಿ ಸಿನಿಮಾ ಆಪುಂಡು ಬಹುಶಃ ಯಾನಂತ ಎನ್ನದಿಜ್ಜಾಂಡೆ ಬಟ್ ಅವು ಆ ಒಂದು ಪೋಂಡು ನಮ್ಮ ರೂಪೇಶ್ ಶೆಟ್ಟಿ ಇಲ್ಲಡೆ ಬತ್ತೀರಿ ಮತ್ತು ಬಂಡೇರಿ ಏನೊಂಜಿ ಕಾನ್ಸೆಪ್ಟ್ ಉಂಡು ಅಪಗ ಅರ್ನ ಕಾನ್ಸೆಪ್ಟ್ ಎಂಚಿನ ಉಂಡು ಐನು ಬುಡುಪಾದ ನಮ್ಮ ಎದುರು ಪಂಡೇರು ಇರ್ನ ಕ್ಯಾರೆಕ್ಟರ್ ಇಂಚ ಬರ್ಪುಂಡು ನೆಟ್ ಇರ್ನ ಕ್ಯಾರೆಕ್ಟರ್ ಹೆಡ್ಡೆ ಕ್ಯಾರೆಕ್ಟರ್ ದಯಪಂಡ ಈತನೇಟ ಮಲ್ಪ ಅಂದಿನ ಮೂವಿಡ್ ಈತನೇಟ ಅಂಚಿನ ಕ್ಯಾರೆಕ್ಟರ್ ಇದೆ ತೆಗೆದಿಜ್ಜಿ ಅಂಚಾದ ಮರೆ ಅದು ವಿಶೇಷವಾದ ಕ್ಯಾರೆಕ್ಟರ್ ರೂಪೇಶ್ ಪನ್ಲೆ ಬಂಡ್ಯಾನ್ ಅದು ಬಿಡ್ತಾವೆ ಬಂಡೇರಿ ಈರ ಅಡ್ವೊಕೇಟ್ ಅಪ್ಪ ಹೆಂಗೆ ಭಾರಿ ಲೈಕ್ ಅದ ನಿಜವಾದ ಹೆಂಚಿನ ಅಂದ್ಕೇಂಡ ಹೆಂಗೆ ಡ್ರಾಮೋಡು ಯಾನು ಅಡ್ವೊಕೇಟ್ ಆದ ರೋಲ್ ಮಲ್ತಿತ್ತೆ ಆ ರೋಲ್ಗೂ ಜನ ಮೆಚ್ಚಿದೇರು ಅಂಚಾದ ನೆತ್ತ ಕ್ಯಾರೆಕ್ಟರ್ ಎಡ್ಡಪ್ಪ ಒಂದು ಏನು ಎಣ್ಣೆ ಅಂಚಾದ ಕಾನ್ಸೆಪ್ಟ್ ದಾದ ಅಂತ ಬಂಡೆ ಕಾನ್ಸೆಪ್ಟ್ ತೂನಾಗ ಈ ನಮ್ಮ ಹೆಂಗೆ ಜಿಂಜ ಮನಸ್ಸಿಗೆ ಇಷ್ಟಾಪಿನಂಚಿನ ಕಾನ್ಸೆಪ್ಟ್ ಆಂಡ್ ಯುವರ್ ಓನರ್ ಅಕೌಂಟಿಂಗ್ ಟು IPS ಸೆಕ್ಷನ್ IPS IAS IPL ಅವಲತ್ತದಪ್ಪು IPL ಓ ಮಾರಾಯ ಅವು IPC ಲಾಯರ್ನ ಪಾತ್ರ ಹೆಂಗೆ ಭಾರಿ ಇಷ್ಟ ಅದಾಗಿಂದ ಎನೆ ಕಡೆಯವ್ರು ಪಂಡ್ಯಾನ್ ನಾಟಕ ಈ ರೋಲ್ ಮಲ್ದೆ ಇಂಚಿನ ಫಿಲ್ಮ್ ಫಸ್ಟ್ ಟೈಮ್ ಅಂಡ್ ಫಸ್ಟ್ ಟೈಮು ಇಂಚಿನ ಲಾಯರ್ನ ಪಾತ್ರನು ನಿಖಿಲ ತೂಪುನಿ ವಿಶೇಷ ಅಂದಿ ನೋಡ್ದು ದಯಗಿಂದ ಆ ಲಾಯರ ಅತ್ತಂಡ ಡಾಕ್ಟ್ರ ಇಂಜಿನಿಯರ ಮರ್ಲೇನ ಎಂಚಿನಂದೇ ಗೊತ್ತಾಗ್ಜಂಡ ಆತ ಕನ್ಫ್ಯೂಷನ್ ಮಲ್ತು ಪಾಡಿನಂಚಿನ ಪಾತ್ರ ಒಂಜಿ ಕೊಡೊಂಜಿ ಎಂಚಿನ ಅಂದ್ಕೇಂಡ ಎನ್ನೆ ಎಂಟ್ರಿ ಎಂಚ ಅಂದ್ಕೇಂಡ ಅವನಿಕ್ಲೆಲ್ಲ ಮೂವಿ ಡೇತು ಬೊಕ ಈ ಗಿರ್ಗಿಟ್ ಸಿನಿಮಾಡು ಏನೊಂಜಿ ಡಿಫ್ರೆಂಟ್ ಪಾತ್ರ ದಯ ಪನ್ನಾಗ ಎಂಡ ಪಂಡೇರು ರೂಪೇಶ್ ಶೆಟ್ರು ಒಂಜಿ ಏನೊಂದು ಒಂಜಿ ರೋಲ್ ಉಂಡು ಈಗ ಈರೇ ಮಲ್ಪೋಡು ಈರತ್ನ ಇನ್ನು ಮನ್ಪುಜಿ ಎರಡನೇ ಬತ್ತದ ಮಲ್ಪೋಡು ಒಂದುಲ್ಲೆ ಏನು ಪಂಡೆ ಬಲ ಹೆಂಗೆ ಕೊಂಚ ಬತ್ತದ ಬಗ್ಗೆ ನರೇಷನ್ಸ್ ಮತ್ತು ಕೂರು ಎಂಚೊಂಡು ತೂಕ ಪಂಡದು ಪಾಪ ಹುಡುಗಿ ಎಂಕಲ್ ನಡೆ ಬತ್ತೇರು ಇಲ್ಲಡೆ ಬತ್ತದ ಇಂಚೊಂಚೊಂಡು ಏನೋ ನಾವು ಇಂಚೆಂಚ ಒಂಜಿ ಮಿಲ್ಟ್ರಿದ ರಿಟೈರ್ಡ್ ಮಿಲ್ಟ್ರಿ ಒಂಜಿ ಪರ್ಸನ್ ಒಂಜಿ ಪಾತ್ರ ಭಾರಿ ಎಡ್ಡೆ ಉಂಡು ಒಂಜಿ ನಮ್ಮ ಕಾಮಿಡಿ ರೀತಿ ಹಿಡ್ಕೊನೊಕ ಬೊಕ್ಕ ಸಬ್ಜೆಕ್ಟ್ಗೆ ಇನ್ವಾಲ್ವ್ ಆದುಂಡು ಎಂಕ ಗಡಿ ತಕೊಲ್ ಕಣ್ಣಿಗಿಂಚ ತೋಜೊಂದುಲ್ಲೇರು ಯಾಣಿಂಚ ಗಣ್ಣು ಪತ್ಯ ಫೈರಿಂಗ್ ಸ್ಟಾರ್ಟ್ ಮಾರ್ಗದ ಹೊರಟು 30 ರೂಪಾಯಿ ತಿಕ್ಕೊಂಡು ಎಂಚಿನ ಇವೆ ಭಾರಿ ಖುಷಿ ಅಂಡಿ ಎನ್ನ ಪಾತ್ರ ಎಂಕೆ ಖುಷಿ ಆತಂಡು ಒಂಜಿ ಬೇತೆ ಟೈಪ್ ಒಂಜಿ ಪಾತ್ರ ಎನ್ನ ಎದುರುಡು ಭೋಜರಾಜ್ ಅರವಿಂದ್ ಬೋಳಾರ್ ಚೋಟು ಮಿಜರ್ ಬೊಕ್ಕ ಸುಮಾರು ಜನ ಕಲಾವಿದರು ಎನ್ನ ಪಾತ್ರೋಡು ಆಯ್ತು ಎದುರುಡುಲ್ಲೇರು ಕ್ರಿಕೆಟೆಡ್ ಎನ್ನ ಪಾತ್ರ ಒಂದಕ್ಕೇನುವರ ಪನಿಯಾರ ಬೇಜಾರಪ್ಪ ಕಲುವಿ ಬಂದಾಗ ಬೆನಿಯರ ಮನಸ್ಸಜ್ಜಿ ತಿಕ್ಕಿನವ್ ಲಕ್ಕವನ ಕಲ್ವಿ ಸ್ವಲ್ಪ ನೀರ ತಿಕ್ಕಿನ ಲಕ್ಕ ಅದು ಕೊನಪಿನಿ ಸೀದಾ. ಹಾಯ್ ಹಲೋ ನಮಸ್ಕಾರ ಐ ಆಮ್ ಜಿತೇಂದ್ರ ಸಣ್ಣ ಭೂಪೇಂದ್ರ ಬ್ರದರ್ ಆಫ್ ನರೇಂದ್ರ ಗಾಡ್ ಈಸ್ ರಾಘವೇಂದ್ರ. ಗಿರ್ಗಿಟ್ ಎಂದು ಟೈಟಲ್ ದಾಯಗ್ ದಿಯರನ್ನು ಸುಮಾರು ಜನ ಕೇಂಡರೆಂಡ ಒಂದು ಏಪ ಯಾನು ಆ್ಯಕ್ಚುಲಿ ಸ್ಟೋರಿ ಯಾನೇ ಬರೀತೀನಿ. ಸೊ ಈ ಸ್ಟೋರಿ ಯಾನು ರೆಡಿ ಮಲ್ಪುನಾಗನೇ ನನ್ನ ಮಂಡ್ಯದ ಒಂದು ಟೈಟಲ್ ಇತ್ತು ಗಿರ್ಗಿಟ್ ಅಂಡ್ ಎಡ್ಡಪ್ಪು ಒಂದು ಕಲರ್ಫುಲ್ ಆದುಪ್ಪು ಸ್ಟೋರಿಲ ತಿರುಗೊಂದುಪ್ಪುಂಡು
ಬಟ್ ಐಡ್ದು ಬೊಕ್ಕ ನಮ್ಮ ಸ್ಕ್ರಿಪ್ಟ್ ಮಾತಾಯ ಬೊಕ್ಕ ಕೂಡ ಟೀಮ್ ಕುಲ್ಲದು ಕೂಡ ಡಿಸೈಡ್ ಮಾಡ್ತು ಒಂದು ಎಡ್ಡೆ ಟೈಟಲ್ ನಾಡಗ ಟೈಟಲ್ ನಾಡ್ಯ ಎಂಡ್ಗೆ ಗಿರ್ಗಿಟ್ಟೇ ಐಕ್ ಬೆಸ್ಟ್ ಟೈಟಲ್ ನಾಡು ಸೊ ಈತ ತೂನಾಗ ಗಿರ್ಗಿಟ್ ಹಿಡ್ದು ಬೆಸ್ಟ್ ಟೈಟಲ್ ಈ ಒಂಜಿ ಸಿನಿಮಾಗ ತಿಕ್ಕೆರ ಸಾಧ್ಯಜಿಂದ ಆ ನಮ್ನದೊಂದು ಫೀಲ್ ಆಪುಂಡು ಸೊ ಸಿನಿಮಾ ತೂನ ನಿಕ್ಲೆಗ್ಲ ಅವೇ ಫೀಲ್ ಆವು ಸುಮಾರು ಜನ ಕೇನ್ವೇರು ಈ ಆ್ಯಕ್ಟರ್ ಆದಿತ್ಯನಾರ್ ದ್ಯಾಗ್ ಡೈರೆಕ್ಟರ್ ಆಯಾರು ಅಂದು ಬಹುಶಃ ಸಿನಿಮಾ ಮಲ್ತಿನ ಮಲ್ಲಕಲ್ ಪಂಡಿರಂಚಿನ ಪಾತೆರ ದಾದ ಪಂಡ ನಮ ಮಲ್ಪುನಂಚಿನ ಸಿನಿಮಾ ಏಪಲ ನಮ ಒಂಜಿ ಆಡಿಯನ್ಸ್ ಅದು ತೂಯರ ಇಷ್ಟಪಡಪುನಂಚಿನ ಸಿನಿಮಾ ಅದು ಪೊಡಿಗೆ ಯಾನೇಪಲ ಒಂಜಿ ಕಾಮಿಡಿ ಜಾನರ್ ಅಂಚಿನ ಒಂಜಿ ಎಂಟರ್ಟೈನಿಂಗ್ ಜಾನರ್ ಉಪ್ಪುನಂಚಿನ ಸಿನಿಮಾ ಮಸ್ತ್ ಲೈಕ್ ಮಲ್ಪೆ ಸೊ ಅಂಚದು ಯಾನ್ ಸುಮಾರು ಸಿನಿಮಾ ಅಭಿನಯ ಮಲ್ತೆ ಬಟ್ ಎನ್ನ ಒಂಜಿ ಬೆಸ್ಟ್ ದಾದ ಕೊರೊಲಿ ಎಂಕ್ ಒಯ್ಟ್ ಜಾಸ್ತಿ ಸ್ಕೋಪ್ ಕೊರೊಲಿ ಸೊ ಅತನಾಂಡ ಎನನಿ ಆನ ಸ್ಕ್ರೀನ್ ಎಂಚ ತೂಯರ ಎಕ್ಸ್ಪೆಕ್ಟ್ ಮಲ್ಪದುಲ್ಲೆ ಅವು ಗಿರಿಗಿಟ್ಟು ಪನೊಲಿ ಸೊ ಅಂಚದೊಂದು ಎನ್ನ ಕನ ಅಂದ್ ಪಂಡ ಡೆಫಿನೆಟ್ಲಿ ತಪ್ಪಾಯರ ಸಾಧ್ಯಜಿ ಬಟ್ ಎನ್ನ ಒರಿಯನ ಕನ ಆತು ಎನ್ನ ಇಡೀ ತಂಡದ ಕನ ಸೊ ಅಂಚದ ಗಿರಿಗಿಡ್ ಪನ್ಪುನಂಚಿನವು ಯಾನೊರಿ ಆಡಿಯನ್ಸ್ ಆದ್ ತೂಯರ ಬಯಸುನಂಚಿನ ಒಂಜಿ ಸಿನಿಮಾ ಅಂಚಿನ ಸಿನಿಮಾ ಬೇತೇರ್ಲ ಎಂಕ್ ಮಲ್ತಿಜರು ಸೊ ಅಂಚದು ಎಂಕ್ಲನೆ ಸೇರೋದು ಆ ಸಿನಿಮಾ ಮಲ್ದ ಸೊ ಅಂಚದು ಖಂಡಿತ ನಿಖಿಲ್ ತೂಯ್ಬೇಕ ನಿಖಿಲ್ಗೆ ಎಂಚ ಅನ್ನೋದು ಖಂಡಿತ ಪನ್ನೆ ಎಡ್ಡೆ ಆನಂದ್ ಪನ್ಪರಂಚಿನ ಒಂದು ನಂಬಿಕೆ ಉಂಡು ಎಲ್ಲ ಆಯ್ತ ಮಲದಲ್ಲಿ ಆನ್ಲೈನ್ ಪಂಡಗನೆ ಖುಷಿ ಆಂಡು ನಮ್ಮ ತುಳುವೇರು ಪಕ್ಕ ತಿಳಿಪುಜೇರು ಕೆಲಪೇರ ಭಾರಿ ಬಂಗೊಂಡು ಅಂಡ್ ಈ ಚಿತ್ರೋಡು ಈ ಗಿರ್ಗಿಟೆಡ್ ನಿಕುಲು ಮಸ್ತ್ ತಿಳಿಪಾರು ಒಂದು ಎಡ್ಡೆ ಕಲಾವಿದ ಎಡ್ಡೆ ಪಾತ್ರ ತಿಕ್ಕೋಡು ಎಡ್ಡೆ ಪಾತ್ರಕ್ಕೆ ಎಡ್ಡೆ ಕಲಾವಿದ ತಿಕ್ಕೋಡು ಅಂಚಂದಾಂಡ ಮಾತ್ರ ಪರಕಾಯ ಪ್ರವೇಶ ಅದು ಆ ಪಾತ್ರ ಮಲ್ಪರ ಖುಷಿ ಆಪನು ತೂಲೆ ಕೆಲಗೋಡು ಲಕ್ಕವೆ ಕೆಲಗೋಡು ಪೆಟ್ಟು ತಿನ್ಪೆ ಕೆಲಗೋಡು ಪೆಟ್ಟು ತಿನ್ಪವೆ ಅಂಚಿನ ಮಾತ ಎಡವಟ್ಟ ಒಂದು ಉಪ್ಪುಡು ಐತೊಟ್ಟಿಗೆ ಐನು ತೂದು ನಿಕುಲು ತೆಲ್ತೋಂದು ಎಪ್ಪುವರು ಗಿರ್ಗಿಟ್ ಮೂವಿಡ್ ಎನ್ನ ಒಂಜಿ ರಾವಣನ ಒಂಜಿ ಗೆಟಪ್ ಉಂಡು ದಾಯಕಂದಿಗೇಂಡ ನಂಗೆ ಒಂಜಿ ತರೇನು ಪತ್ತೊಂದೇ ತಿರುಗೇರೆ ಬಾರಿ ಬಂಗ 10 ತರೇನು ಪತ್ತೊಂದು ಇಂಚ ತಿರುಗೋರಪ್ಪ ಎಂಗಂತೂ ಭಾರಿ ಬಂಗಾಣ ಅನ್ನಂತೆ 108 ದಿನ ಶೂಟಿಂಗ್ ಪೋಡೊಂದು ತೂನಗ ರೂಪೇಶ್ ಭಯಂಕರ ಚಾಲ್ದೆ ಒಂಜೇ ದಿನ ಮುಗಿ ಪೋಡೊಂದು ಹೆಂಗೆ ಕೊಟ್ರಾಚ್ ಕಂಗಾಲಾದ ಪೋತೆ ದಾಯಕಂದಿಗೇಂಡ ರೋಡ್ ಇಡಿ ಮೇಯ್ನ್ ರೋಡ್ ಬಲಿಪೋಡು ಎಂಚ ಬಲ್ಪಿ ನೀ 10 ತರೇನು ಪತ್ತೊಂದು ತರೆ ಒಂಜಿ ಮೇಡಿ ತಾಳ್ನಲ್ಲಿ ಪೋಂಡತ್ತೆ ಒರ್ಮ ತರೆ ಪತ್ತೊಂಡ್ರು ರಾವಣ ಗುಂಡ ವಿಜತ ನೆಟ್ಟು ಪುನೆ 10 ತರೆ ಆ 10 ತರೆ ಗಾಡಿ ಬಣ್ಣಗ ತಗ್ಗ ಉಳ್ಳತ್ತು ಅಂಚಿ ಸರ್ತ ತೆರಲತ್ತು ಅಂಚಿನ ಹತ್ತಂದು ಅವೇ 10 ತರೇನು ಪತ್ತೊಂದು ನಾನು ರಿಕ್ಷೋಡ್ ಸಮೇತ ಪೋಡು ಏನೊಂದು ಅವಸ್ಥೆ ತುಳಿ ಬೊಡ್ಚಿ ಮೀಂದ ಸೈಕಲ್ ಪೋಡು ಅಂಚಿನ ಪೂರ ಅವಸ್ಥೆ ಮಂತ ರೂಪೇಶ್ ಪಾಡ್ದೇರು ಅವು ಮಾತ್ರ ನಿಜವಾದ ಪನ್ಪೆ ಬಂಗ ಬತ್ತಿನಾಯಕ ಮಾತ್ರ ಆಯ್ತ ವಿಷಯ ಗೊತ್ತುಪ್ಪನಿಗೆ ದಯಕನಿಗೆ 10 ತರೇನು ಪತ್ತೊಂದು ಪೋಪುನತ್ತು ಕುಜಲಿತ್ತಿನಕ್ಲೆ ತರೇನು ಕಟ್ಟೊಲಿ 10 ತರೇನು ಎನ್ನೆಟ್ಟು ಓಲ್ ಕಟ್ಟನೆಲ್ಲ ಗಿದ್ದರು ಆ ನಮ್ಮನೆ ಪರಿಸ್ಥಿತಿ ಆಂಡ್ರಲ್ಲ ಭಾರಿ ಬಂಗೋಡು ಐನು ಕೆಲವು ತಿಕ್ಕಡು ಅವು ಜಾರ್ರೆ ಆಂಡ್ ಇಂಚಿಗೆ ಒಂದೆರ್ಲವಲ್ಲಿ ಅಂಚಿಗೆ ಒಂದೆರ್ಲವಲ್ಲಿ ಆ ತರೇನು ಸೊರ್ತ ಪತ್ತೊಂದು ಇಂಚಲಿ ಕೆಕ್ಕಿಲ್ ಬೇನೆ ಪತ್ತು ಗೊತ್ತು ಸತ್ಯಾದ ಪನ್ಪೇನ್ ಹೆಂಗೆ ಆ ಸೀನ್ ಕ್ಯಾನ್ಸಲ್ ಆತನಲ್ಲ ಆತನು ಅಂಡ್ ಇತ್ತೆ ಮೂವಿಡ್ ಫುಲ್ ಎಡಿಟಿಂಗ್ ಆದ ಬನ್ನಾಗ ನಮ್ಮ ಬಂಗ ಬತ್ತಿನೇക്ക് ಫಲ ಖಂಡಿತ ದೇವರು ಕೊರ್ಪೇರು ಪನ್ಪೇನ ಒಂಜಿ ಪಾತ್ರ ಉಂಡವು ಮಾತ್ರ ಸತ್ಯವಾದ ದಾಯಕಂದಿಗೇಂಡ ಐಟ್ ಎನ್ನ ಮಾತ್ರ ಅತ್ತು ಮಾತಾ ಆರ್ಟಿಸ್ಟ್ನ ಒಂಜೊಂಜಿ ಗೆಟಪ್ ಬಲಿಪುವ ಆ ಬಲಿಪುನ ಸೀನ್ ತೀಯರಂದು ಸೂಪರ್ ಒಂಜಿ ಚೇಜಿಂಗ್ ಮಲ್ತು ಬಲಿಪುನ ಸೀನ್ ಒಂಜಿ ಕಲ್ವನ್ ಕಲ್ವೆ ಪೋಲಾಡ ಉಂಡ ಮಾರ ಕಲ್ವನು ಕಲ್ವೆರೆ ಬೆರಿ ಬತ್ತರು ಆಚೆಯಾನು ಒಂಜಿ ಕಲ್ವನು ಕುಡಂಜಿ ಕಲ್ವೆ ಬೆರಿ ಬತ್ತನು ಬಲಿಪುನ ಕಾಲಿ ಬಲಿಪುನ ಹತ್ತವು ಒಂಜಿ ಸನ್ನಿವೇಶಕ್ಕೆ ಒಂಜಿ ವೇಷಪ್ಪುಣೆಂಕಲ್ಲ ಬುಜ್ಜಿ 4 ಜಂತ ಅರವಿಂದ್ ಬೋಳರ್ ಒಂಜಿ ವೇಷ ಅರೊಂಜಿ ಟೀಮು ಎನ್ನೊಂಜಿ ವೇಷ ಇಂಗಲೊಂಜಿ ಟೀಮು ಎನ್ನೊಂಜಿ ಅಟೋಡು ಪಾಡ್ದೆ ಮೈಷಿನ ವೇಷ ಮೈಷಿ ಪಾಡ್ದು ಕುಡ್ಲಾಡು ಬಲ್ತು ನೆಂಚಾವು ನೀವು ಅಂದಂಜಿ ಮಲ್ಪಲೆ ಎನ್ನೊಟ್ಟಿಗೆ 2 ಜನ ಪುಷ್ಪರಾಜ್ ಇರಲ ಅಶೋಕ್ ಇರಲ ಅಕಲ ವಿಕ್ರಮ್ ಬೇತಾಳೆ ಎನ್ನ ಪಿರೋಡು ಅಕುಲು ಬಲಿಪುನ ಸೀನ್ ಅಕುಲು ಮಾತಾಡ ಬಲ್ತೊಂದುಲ್ಲೇರು ನಾರ್ಮಲ್ ಆತು ಎಂಕುಲು ಬಲ್ತು ಸಾಧಾರಣ ಕುಡ್ಲಾಡು ಬಲ್ತು ಸಾಧಾರಣ ನವಬಾರ್ ಸರ್ಕಲ್ ಅದು ಸಾಧಾರಣ SDM ಕಾಲೇಜ್ ಅದು ಬೊಕ್ಕ ಕೆನರಾ ಕಾಲೇಜ್ ಅಲ್ಪ ಉಲಾಯ್ ಬಲಿಪುನಾಗ ಒಂಜಿ ನಾಯಿ ಬೇರಿ ಬರ್ತದೀನಿ ಮೈಸೀನಿ ಹೆಚ್ಚಿನ ಯಾನ್ ದಾಯ ಮೈಸಿ ಬಾರ್ದೆ ಅಂದ ಆತನು
ಅಕ್ಕಲು ಏರ್ಲ ಅಜ್ಜಿರು ಅಕ್ಕಲು ಆಮೇಲೆ ಬರೆಯಲಾಗಿದ್ದೀರಿ ರಡ್ಜಲ್ಲ ಏರು ಅವು ರಡ್ಜಲ್ಲ ಬರೆಯಲಾಗದು ಹೋದಾತನು ಎರಡು ಬೇರೆ ಇವತ್ತೊಂದು ನಾಯಿಗೆ ತುಚ್ಚಾರ್ಲತ್ತು ಉಂತರ್ಲ ನಾಯಿ ಒಂಚು ಹೆಂಗೆ ಪಡಿಗೆ ಆತನು ಎಲ್ಲರದೇ ಚೆನ್ನಾಗಿ ಪಡಿಗೆ ಆತನು ಅವು ಬರಿಪುನ ಬೆರಿಪತ್ತಿನಟ್ಟು ಒಟ್ಟಿಗೆ ಏನಂತ ತುಕರಿಪುನು ಮಕ್ಕ ಆಮೇಲೆ ಬೇಡ ಮಕ್ಕಳು ಒಂದು ಬತ್ತೇರು ನಾ ಹೆಂಗೆ ಇಡತ್ತೇರು ಅಂಚ ಭಾರಿ ಒಂಥರ ಫನ್ನಿ ಭಾರಿ ಇಡೀ ಚಿತ್ರನೇ ಒಂಥರ ಶೂಟಿಂಗೆ ಮಸ್ತ್ ಹೆಂಗ್ಲ ಎಂಜಾಯ್ ಮಲ್ದ ಮಸ್ತ್ ತೆಲ್ತದ. ಗಿರ್ಗಿಟ್ ಮೂವಿಡ್ ಏನು ಆಟೋ ಬೋತ್ಪುನದು ಬರ್ಪುನಂಚಿನ ಒಂದು ಸೀನ್ ಯಾನು ಉಮೇಶ್ ಮಿಜಾರ್ ಅಪ್ಪಗ ನವೀನ್ ಡಿ ಪಡೀಲ್ ಅರ್ನ ಇಲ್ಲಲ್ಲ ಎಂಕ್ಲುಪುನಿ ಎಂಕ್ಲೆ ಪಿದಾಯಿ ಪೋಡುಂದಾಂಡ ಅರಡ ಕೇಣದು ಪತ್ತದೇ ಪಿದಾಯಿ ಪೋಡು ಆನ ಎಂಗ್ಲು ತಪ್ಪಾದು ಬೇತೆ ಒಂಜಿ ಕಾರಣಕ್ಕೆ ಪೋದುಪ್ಪ ಅಂಡ ಆಟೋಗೊಂದು ಸುಳ್ಳು ಪನ್ಪ ಅಂಡ ಆ ಸುಳ್ಳುದ ಪರಿಣಾಮ ಎಂಚಾಪುನೊಂದು ಕೇಂದ ಎಂಕ್ಲೆಗ್ ಅರ್ನ ಕೈಡ್ದ ಆರು ಮಿಲಿಟ್ರಿದಾರ್ ಅರ್ನ ಕೈಡ್ದು ಪೆಟ್ಟು ತಿನ್ಪುನ ಅವು ಪೆಟ್ಟು ತಿಂತಿನ ಮಾತ್ರ ಬಂಗ ಉಂಡು ಅಪ್ಪ ಆ ಟೇಬಲ್ ಕಂಕಣ ಜಬಡಾದು ಅವು ಆ ನಮ್ಮನೆ ಹಾಕದು ಮನದಾನಿ ಟಾಯ್ಲೆಟ್ದ ಭಾರಿ ಸಮಸ್ಯೆ ಆತನು నేను పంಡ ఆరు ಅಭಿನಯ ಹತ್ತು ಅಲ್ಲ ಡೈರೆಕ್ಟ್ ಹಾಕದೇರು ಅಂಚಾದು ಬೇಜಾರು ಎಂಕ್ಲಿಗೆ ಆ ಸೀನ್ ಮಾತ್ರ ನಿಕ್ಲು ಮದಪ್ಪಂದೆ ತುಳಿ ಓಕೆ ಮೊಕ್ಕ ಈ ಸಿನಿಮಾಡು ಮಿಲಿಟ್ರಿಂದ ಬಂಡಿ ಕೂಡಲೇ ಅಕ್ಕಲು ಹೆಚ್ಚ ಬೆಡಿಟ್ ಹಾಕುನು ಆಂಡ ಯಾನು ರಿಟೈರ್ಡ್ ಲೈಫ್ ಆಯ್ನೆಟ್ಟು ಬಡುಟ್ ಹಾಕದೆ ಸುಮಾರು ಕಲಾವಿದರಿಗೆ ಯಾನು ಬಡುಟ್ ಹಾಕದೆ ಮಸ್ತ್ ಪಾಪ ಅವು ಸರಿಯಾ ಒಂದು ರೀಟೇಕ್ ಅದು ಒಂಜಿ ರಡ್ಡು ಕಲಾವಿದರಿಗೆ ಅರವಿಂದ್ ಬುಳರ್ಗೆ ಚೋಟು ಮಿಜರ್ಗೆ ಮತ್ತು ರಿಯಲ್ ಅದು ಪೆಟ್ಟು ಬೂಡ್ದುನು ಅಕ್ಕಲು ಪನೊಂತಿರ್ಕೆ ಕೆಲವು ಇಂಟರ್ವ್ಯೂ ಮತ್ತು ಆಯಡ ಮರಲಡ ಆ ರೋಲ್ ಮತ್ತು ಕೊರ್ಪ ಹಚ್ಚಿ ಆಯ್ ಸೀರಿಯಸ್ ಆನಂದನ ಸೀರಿಯಸ್ ಹಾಕುವೆ ಮುಲ್ಪು ಜಾಗ್ರತೆ ಅನ್ಪೋಡು ಬಂಡದು ಸ್ಪಂತಿರ್ಕೆ ಅಕ್ಕಲು ಪಂಡಾಗ ಯಾನು ಇಂಜಿನ ಪಂಡಾಗ ನ್ಯಾಚುರಲ್ ಬರಡು ಪಡೆದು ಅವು ಕ್ಯಾಮರಾಗ ಫೋರ್ಸ್ ದಿಕ್ಕ ನಾತ್ ಸ್ಕ್ರೀನ್ ಬ್ಯೂಟಿ ತೋಜನ್ ಮಾಡೋದು ರಡ್ಡು ಪೆಟ್ಟು ಕೈ ಕೊಡುತ್ತೆ ಸಿನಿಮಾಡ ಮಾತ್ರ ನ್ಯಾಚುರಲ್ ಬೈದನು ಯಾನು ಸ್ಟ್ರಿಕ್ಟ್ ಬಣದು ಗೊತ್ತನತ್ತ ಶಿಕ್ಷೆ ಕಟ್ಟಿಟ್ಟ ಬುತ್ತಿ ಜಾಗ್ರತೆ ಅಂಚನೆ ಗಿರಿಗಿಟ್ಟದ ಪ್ರೀ ಪ್ರೊಡಕ್ಷನ್ದ ಬಗ್ಗೆ ಪನ್ಪುಣದಾಂಡ ಬಹುಶಃ ಗಿರಿಗಿಟ್ಟ ಸ್ಕ್ರಿಪ್ಟ್ ಒಂಜಿ ಫೈನಲ್ ಆಯ್ರೆ ನಮ್ಮ ನಿಯರ್ಲಿ 7 ತಿಂಗಳು ದೆತ್ತೊಂದು ಅನ್ಪನಲ್ಲಿ ದಾಯಕ್ ಬಂಡ ಏಪ ನಮ್ಮ ಸ್ಟೋರಿ ಲೈನ್ ರೆಡಿ ಆಣ್ತುಲೆ ಸ್ಟೋರಿ ಸ್ಕ್ರೀನ್ ಪ್ಲೇ ಮತ್ತು ರೆಡಿ ಮಲ್ತಿ ಬೊಕ್ಕ ಸ್ಟೋರಿ ಆಲ್ರೆಡಿ ಇತ್ತು ಬಟ್ ನಮ್ಮ ಟೀಮ್ದೊಟ್ಟಿಗೆ ಕುಲ್ಲುದು ಕೂಡ ಚೇಂಜ್ ಮಲ್ತ ಒಂಜಿ ಫೈನಲ್ ಸ್ಟೋರಿ ಲೈನ್ ಮಲ್ತ ನವೀನ್ ಇತ್ತೆ ಅಂಚನೆ ವಿನೀತ್ ಇತ್ತೆ ನಾವು ಮಾತ್ರ ಸೇರಿದ ಒಂದು ಸ್ಕ್ರೀನ್ ಪ್ಲೇ ಮಂತ ನೀಟ್ ಅದು ಅವು ಆಯ್ಬೊಕ್ಕ ನಮಗೆ ವೆರಿ ಚಾಲೆಂಜಿಂಗ್ ಟಾಸ್ಕ್ ದಾದೈತಿನ ಪಂಡ ತುಳುಟು ನಮ್ಮ ಒಟ್ಟಾರೆ ಡೈಲಾಗ್ ಬಂದ ಆಪುಜಿ ಸೊ ಐಕ್ ಮಲ ದಿಗ್ಗಜರು ಇರ್ತಾರೆ ನಮ್ಮ ಸಿನಿಮಾಡು ಸೊ ಅಂಚದಕ್ಕೆ ಎಡ್ಡ ಪಂಚಿಂಗ್ ಡೈಲಾಗ್ ಬೋರ್ಡು ಕಾಮಿಡಿ ಆತ ಈಸಿಡ್ ಏರಾಗ್ಲ ಬರೋರ ಸಾಧ್ಯ ಸೊ ಅಂಚದು ಇಂಕ್ಲ ಟೀಮ್ ದೊಟ್ಟು ಡಿಸ್ಕಸ್ ಮಾಡ್ತದೆ ಥಿಂಕ್ ಮಾಡ್ತಂದು ಉಪ್ನಾಗ ನಂಗೆ ಬತ್ತಿನಂಚಿನ ಫಸ್ಟ್ ಪುದರೆ ಬಲೆ ತಿಳಿಪಾಲ್ಯದ ಪ್ರಶಂಸಾ ತಂಡದ ಪ್ರಸನ್ನ ಶೆಟ್ಟಿ ಬೈಲೂರು ಯಾಕೆ ಬಲೆ ತಿಳಿಪಾಲ್ಯಡ ಆರು ಸೀಸನ್ ಮಾತ್ರ ಬೈದೇರಿ ಐಟ್ ಮಾತು ಅಕ್ಕಲ್ನ ಸ್ಕ್ರಿಪ್ಟ್ ಮಾತ್ರ ಟಾಪೇ ಸೊ ಅಕ್ಕಲೇ ವಿನ್ನರ್ ಆತೀನಿ ಸೊ ಅಂಚದ ಆರ್ಲ ಎಲ್ಲ ಭಾರಿ ಬಲೆ ತಿಳಿಪಾಲ್ಯದ ಹತ್ರ ಭಾರಿ ಎಡ್ಡೆ ಕ್ಲೋಸ್ ಉಪ್ಪು ಅಂಚು ನಕ್ಲನ್ ಪನಲ್ಲಿ ಸೊ ಅಂಚ ಅರಡ ಪಂಡೆ ಇಂಚ ಅಂದ್ರೆ ಮನ್ಪುಗೊಂಡಿರು ನಿನ್ನ ಸಿನಿಮಾ ಬರೀಜಿನಿ ಏರೇ ಬರೆಯಪ್ಪು ಒಂದು ಆರಾದುಪ್ಪು ಸಂದೀಪಣ್ಣೆಲ್ಲ ಹೆಲ್ಪ್ ಮಲ್ದಿರಿ ಸೊ ಅಂಚ ಅದು ಪ್ರಸನ್ನ ಬೈಲೂರುಡ ಪಂಡೆ ಡೈಲಾಗ್ ಬರಲ್ಲ ഞാനെന്നെ ಒಂದು ಸೀನ್ ಪಂದು ಬರ್ಪುನು ಆರು ಬರೆ ಪೇರು ಹೆಂಗೆ ಕೊರ್ಪೇರು ಬಟ್ ನಿಯರ್ಲಿ ಎಂಚಾತನ ಪಂಡ ಆರು ಬರೆನಾಗ ಯಾನ್ ಪೋಂದಿತ್ತು ಡೈಲಿ ದಾಯಕ್ ಪಂಡ ದಾದನ ಡೌಟ್ ಇತ್ತು ಅವಲೇ ಕ್ಲಿಯರ್ ಮಲ್ಪರೆ ನಿಯರ್ಲಿ ಒಂಜಿ 5 ತಿಂಗಳು ಸ್ಕ್ರಿಪ್ಟ್ ವರ್ಕ್ ಮಲ್ತ ಡೈಲಾಗ್ಗೆ ಒಂಜಿ ನಿಯರ್ಲಿ 3-4 ತಿಂಗಳು ಡೈಲಾಗಿಗೆ ಕುಲ್ಲುದ ಪಂಡ ಎನ್ನ ಜಾಬಲ್ಲಿ ಇತ್ತು ನಾನು FM ತೋಡು ಶೋಸ್ಲ ತೋಡು ಆಯ್ತಾ ನಡುಟು ವಾರಡ್ ಒಂಜಿ 3-4 ದಿನ ನಮ್ಮ ಡೈಲಾಗ್ ಬರೆ ಒಂದಿತ್ತ ಯಾನು ಪಡುಬಿದ್ರೆಗೆ ಪೋಂದಿತ್ತು ಆರು ಪಡುಬಿದ್ರೆ ಬರೋಂದಿತ್ತೀರು ಸೌಲ್ ಬರೆ ಒಂದಿತ್ತ ಕೆಲವರ ಆರು ಬ್ಯುಸಿ ಉಪ್ಪುನ ಆರೆಂಚ ಬಂಡ ಟೋಟಲ್ ಬ್ಯುಸಿ ಇರ್ತೀರಿ ಬಟ್ ಸ್ಟಿಲ್ ನಂಗೋಸ್ಕರ ಟೈಮ್ ಕೊರೊಂದಿತ್ತೀರಿ ಸೊ ಅರ್ನ ಬೈಲೂರಿಗೂ ನಮ್ಮ ಉಡುಪಿದ ಬೈಲೂರಿಗೂ ಹೋದು ಅಲ್ಪ ಬರೆ ಒಂದಿತ್ತು ಸುಮಾರು ದಿನ ಬೈಲೂರಿಗೂ ಕಾಂಡೆ ಪೋಪುನು ಒಂದು 5 ಗಂಟೆಗೆ ಕುಡ್ಲಾಡ್ದು ಪೋಪುನು ಸೊ ರಾತ್ರಿ ಒಂದು 12 ಗಂಟೆ ಬರ್ಪುನು ಸೊ ಅಂಚೆ ನಾ ಒಂದಿತ್ತು ಸೊ ಎನ್ನೆಲ್ಲಾರ್ನೆಲ್ಲ ರ್ಯಾಪ್ ಭಾರಿ ಎಡ್ಡೆ ಇರ್ತಾನೆ ಸೊ ಆರು ಒಂಜಿ ಇಂಚ ಪನ್ನಾಗ ಒಂಜಿ ಡೈಲಾಗ್ ಬರೀ ಡೆಜ್ಜಿ ಅದೇ ಒಂದು ಬೇಲೆ ಬೇಲೆ ಸೊ ಆರು ದೆತ್ತನೊಂದಿದ್ದೀರಿ ಅಂದ ಆದ ಪಂಡಲ್ಲ ಸೊ ಅಂಚ ಅದು ಸ್ಕ್ರಿಪ್ಟ್ ಎಂಜಾಯ್ ಒಂದಿತ್ತು ಮಾಡ ಹೊರ ನಮ್ಮ ಫೈನಲ್ ಒಂದು ಲಾಕ್ ಮಂತೊಂದಿತ್ತ ಒಂದು ಸ್ಕ್ರಿಪ್ಟ್
ಕೊಂಚ ಒಂಜಿ ಅವರ ಕರಿನಾಗ ಅವ್ರು 6 ಫೋನ್ ಮಂತಿರ್ತಾರೆ ರೂಪೇಶ್ ಅವು ಒಂಜಿ ಮುರಡಿ ಬರೀ ನಿಂಗೆ ಆತದಾಲ ಲೈಕ್ ಒಂದಿಜ್ಜಿ ಒಂಚೂರು ಚೇಂಜ್ ಅನ್ಬೋಗ ನಾನು ಕೂಡ ಕುಲ್ವಾ ಕೂಡ ಒಂಜಿ ಅಂಚನೆಲ್ಲ ಕೂಡ ಒಂಜಿ 7-8 ಸಲ ಅವು ರಿಪೀಟ್ ಕರೆಕ್ಷನ್ಸ್ ಆದ ಒಂಜಿ 8 ಸಲ ಆಯ್ಬೊಕ್ಕ ಫೈನಲ್ ನಮ್ಮ ಒಂದು ಲಾಕ್ ಮಲ್ದ ಸೊ ಅಂಚ ಅದು ಡೈಲಾಗ್ದ ವಿಷಯ ಎಲ್ಲ ಆತೆ ಬಂಗ ಒಯ್ದ ಸ್ಕ್ರಿಪ್ಟ್ದ ವಿಷಯ ಎಲ್ಲ ಮಸ್ತ್ ಡಿಸ್ಕಸ್ ಮಲ್ತದ ಇನ್ನು ಲಾಕ್ ಮಲ್ತ ಬೊಕ್ಕೊಂಜಿ ವಿಶೇಷದಾದ ಮಂಡ ಅವ್ಲು ಯಾನಿತ್ತೆ ಬೊಕ್ಕ ವಿನೀತ್ ಇತ್ತೊಂದಿತ್ತೆ ಉಪ್ಪೊಂದಿತ್ತೆ ಕೆಲವರ ನವೀನ್ ಇತ್ತೆ ಪ್ರಸನ್ನ ಶೆಟ್ರು ಇತ್ತೇರು ಅರೆ ಬರೆಪುನದ ಡೈಲಾಗ್ ಸಂದೀಪ್ ಇತ್ತೇರು ಸೊ ಅಂಚದ ಎಂಗ್ಲು ದಾದ ಒಂದು ಇಂತ ಬಂದು ಒಂಜಿ ಸೀನ್ ಆಯ್ಬಿಟ್ಟಿಗೆ ನಮ್ಮನೆ ಒಂಜೊಂಜಿ ಕ್ಯಾರೆಕ್ಟರ್ ಆದ ಅವ್ರು ಲೈವ್ ಆದ ನಮ್ಮ ಪರ್ಫಾರ್ಮೆನ್ಸ್ ಒಂದಿತ್ತ ಒಂಜಿ ಮೊಬೈಲ್ ವಿಡಿಯೋ ಮಲ್ತದ್ದು ಅವೇ ಒಂಜಿ ಕಾಮಿಡಿ ಸೀನ್ ಬರೆಪುನು ಐನು ಮಲ್ತದು ಎಂಜ ಬರ್ತೇನೆ ಸೊ ಅಂಚ ಮಾತು ಎಂಕ್ಲ ತೂದು ಕೂಡ ಫೈನಲ್ ಮಲ್ತೊಂದಿತ್ತ ಸೊ ಪ್ರೀ ಪ್ರೊಡಕ್ಷನ್ಗೆ ಮಸ್ತ್ ಟೈಮ್ ಕೊರತೆ ಸೊ ನಮ್ಮ ಅರವಿಂದ್ ಅಣ್ಣ ಆದುಪಡು ಭೋಜಣ್ಣ ಆದುಪಡು ನವೀನ್ ಅಣ್ಣ ಆದುಪಡು ಫಸ್ಟ್ ಬನ್ನಿ ನಿಖಿಲ್ ಸಿನಿಮಾದ ಹೀರೋ ಫಸ್ಟ್ ಏಪಲ್ಲ ಸ್ಕ್ರಿಪ್ಟ್ ಮನ್ಪ್ಲೇ ಸೊ ಅಂಚದ ನಾವು ಮಸ್ತ್ ಟೈಮ್ ಸ್ಕ್ರಿಪ್ಟ್ಗೆ ತೊಂಡ ಸ್ಕ್ರಿಪ್ಟ್ ಏಪ ರೆಡಿ ಆಂಡ್ ಐಡ್ದು ಬೊಕ್ಕನೆ ಬಾಕಿದತ್ತ ಬಗ್ಗೆ ನಮ್ಮ ಚಿಂತೆ ಮಲ್ತೆ ಆ್ಯಕ್ಚುಲಿ ಎಡ್ಡೆ ಜನಕ್ಕುಲು ತೂಪಿನಂಚಿನ ಸೀನೆ ಬಕಾತಂದಂಡ ಬೇತ ಬೊಡ್ಚಾಂದಿನ ಡೈಲಾಗ್ ಆವಡು ಎಂಚಿನಲ್ಲ ಈ ಮೂವಿ ಡಿಜ್ಜಿ ಅಂಚದು ಏರ್ಲ ಫ್ಯಾಮಿಲಿ ಕುಟುಂಬ ಸಮೇತ ಸರ್ವ ಧರ್ಮದ ನಮ್ಮ ಮಕ್ಕಳು ಬತ್ತದು ತೂಪಿನಂಚಿನ ಮೂವಿ ನೆಕ್ ಖಂಡಿತವಾದ್ಲ ಸಪೋರ್ಟ್ ಮಲ್ಪಲೇನು ಪನ್ಪೆ ಬೊಕ್ಕ ಈ ಸಿನಿಮಾಡು ಸುಮಾರು ಏನನ್ನು ಕೋಲ ಕಟ್ಟದಿರಿ ರೂಪೇಶ್ ಶೆಟ್ರು ಬೊಕ್ಕ ಆಗ್ಲೂ ಗೊತ್ತುಂಡು 2 ಕಲಾವಿದರ ಇಂಚ ಅಭಿನಯ ದೆಪ್ಪೋಡು ಬಂಡದು ಪಂಡ ಎಲ್ಲಿಡ್ದಿಂಚಲ್ಲ ಎಂಕಲ ನಾಟಕ ಚಿತ್ರನ್ ಮತ್ತು ತೂದು ಬುಲೆತ್ತಿನ ಹುಡುಗಿ ಇದು ಪುನಃ ಎಂಕಲ್ ಎತ್ತಿನ ಕಲಾವಿದನ ಒಂಜಿ ಅಭಿನಯ ದೇಯ್ದಿರ ಆ ಸಿನಿಮಾಡ್ ಎಂಡ ಮೀಪದು ಯಾ ಪಂಡ ಪೂರ ಬೋಡ ಮಾರೆ ರಾತ್ರಿ ಪೂರ ಮೀಪದು ಮತ್ತು ಚಳಿ ಜ್ವರ ಪೂರ ಶುರುವಾಂಡದ ಬೊಕ್ಕ ತುನಗ ಕಾನ್ಸೆಪ್ಟ್ ತುನಗ ಒಂಜಿ ಚಂಡಿ ಆಪುನ ಸೀನ್ ಬೋರ್ಡ್ ಇತ್ತಿನ ಆ ಸಿನಿಮಾಗೆ ಮಸ್ತ್ ಅವು ರಾತ್ರಿಗೆ ಮಲ್ತಿನ ಶಾರ್ಟ್ ಭಾರಿ ಶೋಕ್ ಬೈದು ನಾವು ಅಂಚಿನ ಮತ್ತು ಬೇತೆ ರೀತಿದು ಭಂಗ ಬೈದನು ಈ ಸಿನಿಮಾಡು ಮಾತಿರಲ್ಲ ಕಲಾವಿದರು ಭಂಗ ಬೈದಿರು ಬೊಕ್ಕ ಫೈಟ್ದ ಸೀನ್ಡ್ ಪಾಪ ಯಾನ್ ತೂತಿನೇ ಅವು ಕ್ಲೈಮ್ಯಾಕ್ಸ್ಡ್ ಕೆಲವು ಜವನಿಯರ ಪಾಪ ಬೆರಿಸಾಯ್ತಿನ ಜವನಿಯರ ಮತ್ತು ಒಂಜೊಂದು ಪಾತ್ರ ಪೂರ ಕೊಡ್ತೆ ಅಕ್ಲಿನ ಮಾತು ಸ್ಕ್ರೀನ್ ಬೆನ್ಪಾಯರೆ ಮಸ್ತ್ ಭಂಗ ಬೈದೆ ಆ ಲಾಸ್ಟ್ಗೆ ಏತ್ ಭಂಗ ಬೈದೆ ಅಂತ ಹೆಂಗೆ ಗೊತ್ತು ದಯಪನ್ನಾಗ ಯಾನೊಂಜಿ ಸಿನಿಮಾಡು ಪಾತ್ರ ಮಲ್ಪನಾಗ ಯಾನ್ ಮಾತೇರ್ನಲ್ಲ ಬೇನೆ ಬೇಸರ ತಗೊಂಡು ಉಪ್ಪೇನು ಒಂಜಿ ಲಾಸ್ಟ್ ಶಾರ್ಟೆಡ್ ಕ್ಲೈಮ್ಯಾಕ್ಸ್ಗೆ ಈ ಮೀಟರ್ ಲೈಟ್ ಪೋಪುನ ಪರಿಸ್ಥಿತಿ ಆ ಮೀಟರ್ ರೀಟೇಕ್ ಆಪಿನಿ ಇಂಚಿನ ಮಾತೊಂಜಿ ಕ್ಲೈಮ್ಯಾಕ್ಸ್ ಫೈಟೆಡ್ ಮಸ್ತ್ ಭಂಗ ಬೈದೆ ಅವು ತುನಗ ಏನ ಭಂಗಕ್ಕೆ ಫಲ ತಿಕ್ಕು ಅನ್ಪುನೊಂಜಿ ಎನ್ನ ದೇವರ ಏನ ಪ್ರಾರ್ಥನೆ ಮನ್ಪೆ ಬಗ್ಗೆ ಹಿಂಗೆ ನಂಬಿಕೆಲ್ಲ ಉಂಡು ಈ ಫಿಲ್ಮ್ ಸಕ್ಸಸ್ ಆಪುಂಡು ಪನ್ಪಿನಿ ಪಿಕ್ಚರ್ ಬಂದಾಗ ಕೆಲವು ಸರಿ ನಂಗೆ ಪೆಟ್ರೋಲ್ ತಿನ್ನೋಡು ಹಾಕೊಂಡು ಡ್ಯಾನ್ಸ್ ಬಂದಾಗ ಅವು ಎನ್ನ ಇದ್ರು ಒಂಜಿ 2-3 ಜನ ಆರ್ಟಿಸ್ಟ್ನಗಳು ಇರ್ತಾರೆ ಬೇತೆ ಹೊಸ ಆರ್ಟಿಸ್ಟ್ನಗಳು ಅಕ್ಲಿ ತಾನೇ ಬಂದಾಗ ಅಲ್ಪ ಫಸ್ಟ್ ಟೈಮ್ ಮಕ್ಳು ಪಿಕ್ಚರ್ ನೋಡ್ಬೋದು ಫಸ್ಟ್ ಟೈಮ್ ಫಿಲ್ಮ್ ನೋಡ್ತೊಂದಿಲ್ಲ ಇಂಕ ಡೈರೆಕ್ಟರ್ ಬಂಡೇರು ಭುಜಣ್ಣ ಒಂಜಿ ಹಾಕುನ ಸೀನು ಓಕೆ ತೊಂದರೆ ನೋ ಪ್ರಾಬ್ಲಮ್ ಗಡಿಬಿಡಿಜಿ ಹಾಕುನ ಸೀನು ಮಲ್ಪಗ ಅಕುಲು ಸುರುಟು ಫಸ್ಟ್ ಎಂಕ ಹಾಕಿಯರು ಎಂಕ ಆ್ಯಕ್ಚುಲಿ ಅನ್ಯಾಚುರಲ್ ಅಂಡ್ ಯಾನ್ ಪಂಡೆ ಅಕಡೆ ನ್ಯಾಚುರಲ್ ಬರೋಡು ಯಾರು ಎನ್ನ ಅಧಿಕ ಬಂದಂಗೆ ಹೆಂಗೆ ಬರ್ಚಿತ್ತು ನಾವು ನ್ಯಾಚುರಲ್ ಬರೋಡು ಅಂಡೆ ಹತ್ತು ಸರ್ ಹಿರೇಗವು ಹಾಕೋಣ ಇಂಕ್ಲಿಗೆ ಸರಿಯಾ ಹತ್ತು ದಾಲಾಬ್ಜಮ್ಮ ತೊಂದರೆ ನ್ಯಾಚುರಲ್ ಪಿಕ್ಚರ್ ದಾಲ ತೊಂದರೆ ಹಾಕೊಂಡು ಹಿಡ್ದಾನೆ ಅಕ್ಲಿ ಒಂಥರ ನರ್ವಸ್ ಒಂಥರ ಪೋಡಿಗೆ ಹೆಂಗೆ ಹಾಕೊಂಡತ್ತಾನೆ ಮಾಡಿ ಜವಂಜಾಲಜಿ ತೊಂದರೆ ಪಿಕ್ಚರ್ ಅದ ಫಿಲ್ಮ್ ಹುಡುಗ ದಾಲ ಗಡಿಬಿಡಿಜಪ್ಪ ಫಿಲ್ಮ್ ನ್ಯಾಚುರಲ್ ಬರೋಣ ವಿಷಯ ನ್ಯಾಚುರಲ್ ಬಲ್ಲಿ ಎನ್ನೆಲ್ಲ ಒಂಚೂರು ಅಧಿಕ ವಸಂಗ ಅಂಚೆ ಬಂದು ಇಂಕು ಒರಿಜಿನಲ್ ದೊಣ್ಣೆ ಕೊಡ್ತೀನಿ ಎಂಕ್ಲ ಮಂಡಿಡಿಚ್ಚು ರೂಪೇಶ್ ಕೊಡ್ತೀನಿ ಒರಿಜಿನಲ್ ದೊಣ್ಣೆ ಹೆಂಗೋ ಮಂಡಿಡಿಚ್ಚಿ ಇದು ನಿಜವೆಲ್ಲ ತರ್ಮಗೊಲ್ದ ಕೊರ್ಪಿರು ಮುಲ ಇನ್ನೂ ಬಾರ್ದು ಇಂಕೊ ಗೋಚರಜಿ ಆಕಲೆ ಬಂಡೆ ಇಂಕ್ಲ ಎಡ್ಡೆ ಸ್ಪಿರಿಟ್ ಇತ್ತು ಮಕ್ಕಳು ಆ್ಯಕ್ಷನ್ ಬಂದಾಗ ಸ್ಟಾರ್ಟ್ ಮಲ್ದಿನಕಲು ಹಾಕಿನಿ ಮಂಡ ಹಾಕಿನಿ ನೇಲೆ ಇತ್ತು ಮಳ ಸೋಂಟೆಡು ಹಾಕಿದಿ ಮಂಡ ಹಾಕಿದೀನಿ ಹಾಕೊಚ್ಚಿ ಪನ್ನಾಗೆಲ್ಲ ಮುಗ್ಲಿಗೆ ಎಣ್ಣೆಜಿ ಅವು ಪನ್ನಾಗ ಸೀನ್ ಅಂಚೆನೆ ಉಂಡು ನೈಟು ಎಡ್ದುಂಬು ಹಾಕೊಚ್ಚಿ ಎಡ್ದುಂಬುಲ ಪಂಡ್ರೆ ಉಂಡು ನಾನು ಒಂದು ಒರಿಜಿನಲ್ ಸೀನ್ ಹಾಕೊಚ್ಚಿ ಯಾನು ನೇಲ್ ಬಂದ್ಬಿನ ಹಾಕೊಚ್ಚಿಂದು ಅವಾಗಲೇ ಗೊತ್ತುಜಿ ಯಾನು ಸೀನ್ ಬಂದ್ಬಿನಿಂದ ಅವಾಗಲೇ ಹಾಕುನೆ ಹಾಕಿದ ಪಕ್ಕ ಕಟ್ ಬನ್ನೇರ ಗೊತ್ತುಜಿ ಮೂಲ ಸೀನ್ ಆವಡತ್ತ ಪಕ್ಕ ಪೆಡ್ತಿಂದ ಸರ್ ನ್ಯಾಚುರಲ್ ಕರ್ಮ ನಿಕಲ್ಲ
ನ್ಯಾಚುರಲ್ ರೂಪೇಶ್ ಆಮೇಲೆ ಸಿಗ್ನಲ್ ಕೊರೊಂದು ಯಾವ ಬುರ್ಚಿ ಉಂತಾರೆ ಮೊಗಲೇ ಗೊಚ್ಚಿ ಬೊಕ್ಕಲು ಸ್ಪಿರಿಟ್ ಹಾಕೊಂದಿಲ್ಲೇರು ಯಾವ ನಿಕ್ಲ ಪಂಕಿನ ಮರ ಹಾಕೋಚು ಅಂದ ಹಿಡಿದು ಬಂತಾರೆ ಹಾಕೋಚು ನನಗೊಂದು ಸೀನೆ ಬಂದು ನಿಮ್ಗೆ ಹಾಕಿನೀರಿ ಅಂಚ ಕೆಲವು ಸನ್ನಿವೇಶ ಮತ ನಮ್ಮಟ ಸ್ಕ್ರಿಪ್ಟ್ ಮನ್ಪುನಾಕಲ್ಲ ಏರ್ಲ ಪರ್ಫೆಕ್ಟ್ ಪ್ರೊಡ್ಯೂಸರ್ಸ್ ಇಜ್ಜಾನ್ ಮೆಕ್ಲೆ ಸಿನಿಮಾ ಮಲ್ಪೇರು ಅಂಚೆ ಇಜ್ಜಾನ್ ಬಟ್ ನಂಗೆ ಒಂಜಿ ಎಂಕ್ ಆದುಪ್ಪೇನ ಟೀಮ್ ಆದುಪ್ಪು ಒಂದು ಸಿನಿಮಾ ಮನ್ಪೋಡೆ ನಿತ್ತನು ಸೊ ಅಂಚ ಅದು ಬೇಲೆ ಮನ್ತೊಂಬೋಯ ಪ್ರೊಡ್ಯೂಸರ್ ತಿಕ್ಕುವೇರು ಸೊ ಸುಮಾರು ಪ್ರೊಡ್ಯೂಸರ್ಗೆ ಅಪ್ರೋಚ್ ಆಯ ಏನೊಂದು ಫ್ರೆಂಡ್ ಇತ್ತೆ ಮಂಜುನಾಥ್ ಅತ್ತಾವರ ನನ್ನ ಕಾಲೇಜ್ ಮೇಟ್ ಆ್ಯಕ್ಚುಲಿ ದುಂಬುಡ್ದು ಎಂಕ್ಲ ಭಾರಿ ಎಡ್ಡ ಫ್ರೆಂಡ್ಸ್ ಏನೊಟ್ಟಿಗೆ ದೀಕ್ಷಿತ್ ಆಳ್ವ ನನ್ನ ಭಾರಿ ಕ್ಲೋಸ್ ಫ್ರೆಂಡ್ ಅಂತನಲ್ಲಿ ಸೊ ಆಯಲ ಪಂಡೆ ಯಾನುಲ್ಲೆ ಆಯಲ ಸಪೋರ್ಟ್ ಮಲ್ತೆ ಸೊ ನಾನೊಂಜಿ ಶೂಟಿಂಗಿಗೆ 10 ದಿನ ಒಪ್ಪುನಾಗ ಅಂಚಿನೊಂದು ಸಿಚುವೇಶನ್ ಬರ್ತೇನೆ ಒಂಜಿ ಇನ್ವೆಸ್ಟರ್ ಅರ್ಜೆಂಟ್ ಬೋರ್ಡು ಸೊ ಆತನಾಗ ಹಿಂಗೆ ತಿಕ್ಕಿ ನನ್ನ ರಿಲೇಟಿವ್ ಒಂದೇ ಪನಲ್ಲಿ ಶೂಲಿನ್ ಫಿಲಿಮ್ಸ್ ಅನಿಲ್ ಅಣ್ಣೆ ಅಂದೆ ಸೊ ಅನಿಲ್ ಅಣ್ಣೆ ಬಂಡೇರು ಈ ಮಲ್ಪ್ ಯಾನಲ್ಲ ಸೊ ಆ ಒಂಜಿ ಪಾತ್ರ ಹಿಡ್ದ ಹತ್ರ ಇತ್ತ ಗಿರಿಗಿಟ್ ಈ ಹಂತ ಮುಟ್ಟ ಬೈದಿನಿ ಸೊ ಆರ್ಲ ಸಪೋರ್ಟ್ ಮಲ್ತೀರಿ ಆರು ಒಂಜಿ ಶೇರ್ ಇನ್ವೆಸ್ಟ್ ಮಲ್ತೀರಿ ಸೊ ಒಂಚದ ಮಾತಿರ್ನಲ್ಲಿ ಒಂಜಿ ಸಪೋರ್ಟೆಡ್ ಆಯ್ನ ಅಂಚಿನ ಒಂಜಿ ಸಿನಿಮಾ ಅಂತನಲ್ಲಿ ಬೊಕ್ಕ ಈ ಸಿನಿಮಾಗೆ ಯಾನ್ ಉರಿಯತ್ತೆ ಡೈರೆಕ್ಟರ್ ಅನ್ನೊಟ್ಟಿಗೂ ರಾಕೇಶ್ ಕದ್ರಿ ಅಂದುಲ್ಲೇರು ಯಾನ್ ಆನ್ ಸ್ಕ್ರೀನ್ ಒಪ್ಪೋಡು ಒಂದುಲ ಮ್ಯಾನೇಜ್ ಮಲ್ಪೋಡು ಸೊ ಅಂಚದ ಎಂಕ್ ಡೆಫಿನೆಟ್ಲಿ ಕೂಡ ಒಂಜಿ ಡೈರೆಕ್ಟರ್ ಬೋರ್ಡು ನಿಂತಿದ್ರು ಅವಳ ಟೆಕ್ನಿಕಲ್ ಒಂಜಿ ಎಡ್ಡೆ ಸೌಂಡ್ ಇತ್ತಿನಾರು ಸೊ ಅಂಚದ ರಾಕೇಶ್ ಕದ್ರಿಂದ ಆರು ಬಹುಶಃ ಸುಮಾರು 2-3 ಸಿನಿಮಾಡು ಅಸೋಸಿಯೇಟ್ ಆದ ವರ್ಕ್ ಮಲ್ದೇರು ಸೊ ಅರ್ನ ಇನ್ಪುಟ್ಸ್ ಎಲ್ಲ ನಂಗೆ ಮಸ್ತ್ ಹೆಲ್ಪ್ಫುಲ್ ಆಂಡ್ ಸೊ ಇತ್ತ ಗಿರಿಗಿಟ್ ಎಂಕ್ಲ ತೂಯಿನ ಲೆಕ್ಕಡೆ ಎಂಕ್ಲಿಗೆ ಸಮಾಧಾನಕರ ಅದು ಬತ್ತು ಪೋಡ್ದಂಡ ರಾಕೇಶ್ ಕದ್ರಿನಲ್ಲ ಮಲ್ಲ ಒಂಜಿ ಎಫರ್ಟ್ ಉಂಡು ಅಂದ್ಪನಲ್ಲ ಇದು ಒಟ್ಟಿಗೂ ಎಂಕ್ಲ ಇಡೀ ಡೈರೆಕ್ಷನ್ ದ ಟೀಮ್ ಕುಡಂಜಿ ಗಿರ್ಗಿಟ್ ಮೂವಿಡ್ ಯಾನ್ ಡಬ್ಬಿಂಗ್ ಮಲ್ತಿಲೆಕ್ಕ ಒಳ್ಳೆ ಮಲ್ತುಪ್ಪಾಯ ನಿಜ ಸತ್ಯ ಪನ್ಪಾಯನ್ ದಯಗಿಂದಿಗೆ ಯಾನ್ ಆ್ಯಪಲ್ಲ ಡಬ್ಬಿಂಗ್ ಮಲ್ಪುನಿ ಇಡೀ ಮೂವಿಡ್ ಬತ್ತಿನ ಕ್ಯಾರೆಕ್ಟರ್ ಫಸ್ಟ್ ಎಂಡು ಮುಟ್ಟ ಒಪ್ಪುಂಡು ಅಲ್ಲಿ ಯಾನು ಒಂಜರೆ ದಿನ ಮಾತ್ರ ಈ 4 ದಿನ ಡಬ್ಬಿಂಗ್ ಮಲ್ತಿದ್ದಿನ ಮೂವಿ ಒಂದು ಕೆಂಡವು ಗಿರ್ಗಿಟ್ ಮಾತ್ರ ದಯಪಂಡು ಒಂಜಿ ಚೂರು ತತ್ತನ ರೂಪೇಶ್ನ ಕಾಂಡೆ ಫೋನ್ ಸರಿ ಒಂಜಿ ಎಂದೋ ಮಿಸ್ ಆತಂಡು ಒಂಜಿ ಬರೋಲಿ ಮಲ್ಪುಜಿನ ಪಣಿಯರ್ಲ ಹತ್ತತ್ತಿ ಬರ್ರಿ ಪೇಮೆಂಟ್ ದೇ ತೊಂದರೆ ಆತನತ್ತಿ ಆವು ಬರ್ಪೆ ಬಣ್ಣ ನಮ್ಮ ಹೊರ ಒಟ್ಟಿಗೆ ಆವಾಡ ತೊಂದರೆ ಇಜ್ಜಿ ಅವು ನಡಪುಣು ಮಲ್ತು ಬಿಡುಪ ಅಂಡ್ ರೂಪೇಶ್ನ ಜಡ್ಜ್ಮೆಂಟ್ ಎಂಚಂದು ಕೆಂಡ ಜನಕ್ಕಳಿಗೆ ಕೇಂದ್ರಲ್ಲ ಖುಷಿ ಆವಡು ತುಯ್ಯರ್ಲ ಖುಷಿ ಆವು ಐಕೆ ಬಡದು ಬಂಗ ಬತ್ತದು ಓಲ್ ತಪ್ಪುಂಡ ಇನ್ನು ನಾಡ್ದು ಪಿರ ತಿದ್ದದು ಜನಕ್ಕಳಿಗೆ ಕೊರಿಯರ್ ಪ್ರಯತ್ನ ಬೈದೇರು